ಚೈನಿಕೆ ಅಲ್ಲ ಕಡೆಕ್ಲ ಬರ್ತೇನೆ ಸೌಂಡ್ ದಮಾರೆ ಓ ಏತು ತಿನ್ಪಾರ ಮಾರೆ ಮೂಜ್ಞ ಸಲ ತಿಂದು ಬರ್ತೀನಿ ಅಕ್ಕದಿ ಏರ್ ಮಾರೆ ನಾಯಿ ನಿರ್ಪುಣಲ್ಲಿತ್ತು ಈತ ಪ್ರಾಕ್ಟೀಸ್ ಮಲ್ತೋಲ್ಲರತಿ ನಾಟಕ ನನ್ನ ಪುದರ್ ದೀತ ಜೀವನ ಒಂದೊಂದು ಅವೇ ಸಸ್ಪೆನ್ಸ್. ಊರ್ದ ಪರ ಊರ್ದ ಮಾತಾ ತುಳುರೆಗ್ಲೆಯನ್ನ ಉಡಲ್ದಿಂಜಿನ ಸೊಲ್ಮೆಲು ನಿಕ್ಲೆನಿನಿ ಒಂಜಿ ಕಡೆಗೆ ಲೆತೊಂಪೊಪ್ಪೆ ಓಡೆಗೆ ಪಂದಿಗೇನೋರ ನಮ್ಮ ತುಡರ್ ಕಲಾವಿದರ್ ಮಸ್ಕತ್ ಮೊಕುಲ್ನ ಒಂಜಿ ನಾಟಕ ಎಲ್ಲ ನಡಪೆರೆಗುಂಡು. ಆ ನಾಟಕದ ಪುದರ್ ಎಂಚ ದೀವಡು ಪಂಡ ಪುದರ್ ಎಂಚ ದೀವಡು ಪಂದ ಐತ ಪುದರ್ ಅಂದೆ ಐತ ರಿಹರ್ಸಲ್ ಭಾರಿ ಜೋರುಡ ಒಂದುಂಡು. ಇತ್ತ ಮೊರಣಿ ಐತ ರೈಟರ್ಲ ಮ್ಯೂಸಿಕ್ ಡೈರೆಕ್ಟರ್ಲ ಬತ್ತೆರ್ಗೆ ಅಕ್ಕಲು ಬತ್ತದು ಅಕ್ಕಲ್ನೊಟ್ಟು ಸೇರೊಂದು ಇತ್ತ ಭಾರಿ ಮಲ್ಲ ನಮ್ಮನಿಡು ಒಂಜಿ ರಿಹರ್ಸಲ್ ಒಂದುಂಡು. ಯಾನ್ ಐಕಿ ತಲುಪೋದು ತೂಪೆ ಅಕ್ಕಲ ಏನಪುರ ಮಲ್ತೊಂದುಲ್ಲೇರಂದು ಅಂಚನೆ ನಿಕಲೆಗ್ಲ ಅವೆಲ್ಲ ತೋಜಾವೆ ಕಡೆ ಮುಟ್ಟಲ್ಲ ಈ ವಿಡಿಯೋ ತೂಂದುಪ್ಲೆ ಅಲ್ಪ ದಾದಾಪುಣ ಎಂಚೆಂಚಿನ ಒಂದು ನನ್ನ ಮಾತಲ್ಲಿ ನಿಗಲಿಗೆ ಇತ್ತೆ ತೋಜಾವೆ ಪೋಯ ತಡೆಗೆ ಬಲೆ ನಮ್ಮ ಪೊಯ್ ಅಲ್ಲ ಒಂದೇ ಹೋಟೆಲ್ ಪೊಯ್ ತೂಕ ಏರ್ ಮಾತು ಉಲ್ಲೇರು ಎಂಚಿನ ನಡತೊಂದು ನಾನು ಓಕೆ ತೆಂಕ್ಲಿಡೆಗೆ ರೀಚ್ ಆಯ ಮೂಲು ವೆಂಚರ್ದಾಗಲ್ಲ ಮರಳುಗಟ್ಟೊಂದು ಉಲ್ಲೇರು ಏನೇನ ಮರಳುಗಟ್ಟು ಇರ್ತು ಕಲೆದು ಪೂರ ವೆಂಚರ್ದ ಪೂರ ಮರಳುಗಟ್ಟು ಒಂದು ಮೂಲು ಸೊಂದೇರು ದಾನೆ ವಿಶೇಷ ಅಂದೆ ಸೊ ಯಾನ್ ಇಂಟ್ರೊಡ್ಯೂಸ್ ಮಾಡ್ಬೋಣ ಇಂಕ್ಲೆನ ಓಕೆ ಸೊ ಇಂಕ್ಲು ಒಮಾಂದ ವೆಂಚರ್ಸ್ ಸೊ ಟೀಮ್ ವೆಂಚರ್ಸ್ ಇಂಕ್ಲ ಪೂರ ವೆಂಚರ್ ನಕ್ಲು ಮರಲೇರುಲೇರು ಮೂಲು ಸೊ ಒಮಾಂದ ಜನರೇ ಮರಳದ ಕಟ್ಟ ಒಂದಲೇ ತಕಟನಿಗೆ ನೋಡಿ ಸ್ವಲ್ಪ ಟುಸು ಮಾಡ್ಬೋಣ ಮಿಸ್ಟರ್ ಸುನಿಲ್ ಅಲ್ಲೇ ಯಾನೆ ದಿಕ್ಕಿನ ಮರಳದ ಸುನಿಲ್ ವೆಂಚರ್ಸ್ ಅವಳ ಸುನಿಲ್ ಡಬಲ್ ಇಂಪೋರ್ಟ್ ಓಕೆ ಆಲ್ರೈಟ್ ಸೊ ಬಲ್ಲೆ ಸುನಿಲ್ ನಮಸ್ಕಾರ ಇರ್ದಾಗಿ ಇದು ಮರಳಗಟ್ಟ ಒಂದಲೇ ಪೂರ ಒಮಾಂದಾಗಲೇನು ನಾಲೆಜ್ಜಿ ಮರಳು ಕಟ್ಟು ಮಣ್ಣ ಕೆಲವು ಪ್ರೋಗ್ರಾಮ್ ಅನ್ನೋದು ಮತ್ತೆ ಮರಳು ಕಟ್ಟದೆ ಆಯ್ನಿ ಸೊ ಎಲ್ಲಂಜಿ ನಾಟಕೊಂಡು ಪುದರ್ ಎಂಚ ದಿವಟ್ ಪನ್ಪುಣ ಆಯ್ತು ನನಲ ಜಾಸ್ತಿ ಮರಳು ಉಂಟು ಮೈಟಿ ಪುಣಿ ಮತ್ತೆ ಮರಲೇರೆ ಅತ್ತೆಂಕ್ ಒಂಜಿ ಅರ್ಥ ಆಯ್ಜಿ ಪುದರ್ ದಿಯಂದನಿಗೆ ಎಂಚ ನಾಟಕ ಮಲ್ತೊಂದುಲ್ಲ ಅತ್ತ ಮನೊಂದುಲ್ಲೇರು ಪುದರ್ ದೀತ್ ಜಿ ಬಂದು ಪಂಡ ಎಂಚ ಎಂಚ ದಿಯಂದನಿಗೆ ಎಂಚ ನಾಟಕ ಎಂಚ ಸ್ಟಾರ್ಟ್ ಮಾಡ್ತಾರೆ ಮತ್ತೆ ತೂಂಡನೆ ಗೊತ್ತಾಪುಣ ಎಂಚ ಪುದರ್ ದಿವೋಡು ಒಂದು ಕರೆಕ್ಟ್ ಪಾಯಿಂಟ್ ಬಂದಿರ ಅಪ್ಪಂಡ ಅವು ಎಂಚ ಗೊತ್ತೋಡು ಬಂದಾಂಡ ನಮ್ಮ ನಾಟಕ ತುವಿರ ಬರೋಡು ಅದೇ ಅಂಚ ಮಲ್ಲ ಮರಲೆ ಇಂಗಲ ಟೀಮ್ ನಮಗೆ ಒಮ್ಮೆ ಐ ಕೋಸ ಮಾತ್ರ ಪಾಪದೊಂದುಲೆ ಬಡ ಪೋಸ್ಟರ್ ನಿಕ್ಲ ಹೀರೋ ನಿಮಗೆ ಕೇಳಿದ್ದಲ್ಲ ಒಮ್ಮೆ ಬ್ಯಾಲೆನ್ಸ್ ಮಂತ್ ಹೋಗೋಣ ಮಂಡೆ ಅವರು ఒక అర్థంబర్ద పాత్ర అర్థంబర్ద వేల మనుకును ఒక ఓవే ఉంది లోకర్ద బిదే లోక మనుకును మండే మూలు ఒక ఉంటుండದೆ ಒಂದು ಏಪ ಸಿಕ್ಕ ಬಿತ್ತು ಒಬ್ಬ ಏಪ ತಿಂತರ ಅಪ್ಪ ಮಂಜಿ ಆದ ಪಾಪನ ಬಂಡೆ ఉంటుండದೆ ಸತ್ಯಪರಣ ಮಂಜಿ ಅಪ್ಪ ಏತ್ ಇಂಪಾರ್ಟೆಂಟ್ ಒಂಜಿ ಇಲ್ಲ ಇಡತಾಣ ಅವು ಮೆಲೆತುದೆ ಕಲ್ಕೊಂಡು ಬೇರೆ ಇಂಚ ಬ್ಯಾಲೆನ್ಸ್ ಮಂತ್ ಬೇರೆ ಕಲಂಚಿನ ಮರ್ಲೆ ಇಂಗ್ಲೇ ಗೊತ್ತಿತ್ತು ಸತ್ಯಲ್ಲ ಬಟ್ she is balancing us in a super good way because our engle guidance ಕೊಡ್ತೇವೆ ಉಂಟತೆ ಎಂಕುಲು ಈಸ್ಟ್ ನಾರ್ತ್ ವೆಸ್ಟ್ ಪೂರ ಕಡೆಗೆ ಬಲ್ದು ಬಕ ಮುಲ್ಪ ಮಸ್ತ್ ಇಂಟೆಲಿಜೆಂಟ್ ಅಂಡ್ ಮಸ್ತ್ ಪೋರ್ಲು ಮಸ್ತ್ ಪಾಪದ ಮಂಡೆ ಬಲ ಒಂದು ದೆಪ್ಪಗ ನಾನು ಕಟ್ ಮಾಡ್ತೀನಿ ಒಂದು ಬರ್ಚ ಅದು ಮೇನ ನಿಗಿಲ್ ಮಾಡ್ಲೆ ಗಣೇಶ ಅರು ಬಲ್ಲೆ ಅದಂತೆ ಬಲ್ಲೆ ಮರ್ಲೆ ದ ಕ್ಯಾಪ್ಟನ್ ಇಪಡ ಬರ್ತಿ ಮರ್ಲೆ ಕ್ಯಾಪ್ಟನ್ ಇಪಡ ಕ್ಯಾಪ್ಟನ್ ಪ್ಲೀಸ್ ನಾವು ಕಟ್ ಮಾಡಿ ಇಜಿ ಉನೇನು ಫಸ್ಟ್ ಗೆ ಬಾಡೋದು ಒಂದು ಮೇನ್ ಸೊ ವೆಂಚರ್ ಒಂಜಿ ನಿಗಲ ಒಂಜಿ ಪನಗ why we are doing what is our motto akka I think it's better you talk see venture ಏನಕ್ಕೆ ಸ್ಟಾರ್ಟ್ ಆಂಡ್ ದಾಯ ಸ್ಟಾರ್ಟ್ ಆಂಡ್ ಐಟ್ ಯೂತ್ಸ್ ಗೆ ದಾದ ಬೆನಿಫಿಟ್ಸ್ ಉಂಡು ಅವೆನೊಂಜಿ ಪಂಡಡ ಬಾರಿ ಅವೆನೊಂಜಿ ರಿವೀಲ್ ಮಲ್ಪಲೆ ಪಂಡ ಇಂಕಲ್ ತುಯಿನ ಮಟ್ಟಗೆ ಕೆಲವಾದ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲಾರು ಎಸ್ಪೆಷಲಿ ಐ ಥಿಂಕ್ ಸ್ಟಾರ್ಟೆಡ್ ವಿತ್ ದ ಸರ್ಕಸ್ ಮೂವಿ yes so what is your next plan and what is your next vision see ventures basically we are young talent ಗೆ promote ಮಾಡ್ತೊಂದುಲ್ಲ plus Tulu cinema ಗಳ promote ಮಾಡ್ತೊಂದುಲ್ಲ our motto is like for the Tulu cinema it is that without if Tulu cinema develops there's job opportunities Mangalore this drama we are doing it talent ಗೆ ತೋಚ್ಪಾರೆ
ಇಜಿನ ಇಂಗ್ಲನ ಯೂತ್ ಮುಗ್ಲೆ ಲೆಕ್ಕ ಜಸ್ಟ್ ಆಫ್ಟರ್ 7 o'clock 8 o'clock ಇಲ್ಲಾಡಿ ಕೂತು ಏನ ಕಂಡನಿ ಲೆಕ್ಕ ಜಸ್ಟ್ ಕೂಲ್ದು ಟಿವಿ ತುಪ್ಪಿನ ಅವತ್ತು ದೇ ಹ್ಯಾವ್ ಟು ಡು Something in life. So and hidden talent ಕೂಡ ಅದೇ ಗೊತ್ತು ಪೂಜೆ ಅಕ್ಲೆ ಒಂದು ಆಪರ್ಚುನಿಟಿ ಕೊರ್ಪುನ ಬೇಲೆ ಮಂತುಲ್ಲ ಸ್ಪೆಷಲಿ ಪೂರ ರೇಟ್ಲ ಒಂದು ಹಿಡನ್ ಟ್ಯಾಲೆಂಟ್ ಉಂಟು ಲೈಕ್ ಅದರ್ ದನ್ ಜಾಬ್ ಅಕ್ಲೆ ಒಂದು ಹಿಡನ್ ಟ್ಯಾಲೆಂಟ್ ಉಂಟು ಅವು ಹೈಲೈಟ್ ಮಾಡ್ತಾರೆ ತುಲೆ ಅರ್ನ ಹಿಡನ್ ಟ್ಯಾಲೆಂಟ್ ಆದ್ರೆ ಕೇಂದ್ರ ಅರ್ನ ಮುಂದೆ ಸಸ್ಪೆನ್ಸ್ ಲೆ ಕುಂತೊಂದು ಗೊತ್ತು but he is a very enterprising person. Manoj is a very enterprising person. Without Manoj, this team wouldn't have been formed. He is like he has good ideas of events. So he'll be a script writer then. CEO ಆಯ್ತಾ ಅಬ್ರಿವೇಷನ್ ಯಾನ್ ಕೊರ್ಪ ಬೊಕ್ಕ ಗಿಫ್ಟ್ ಡಿಸ್ಕ್ರಿಪ್ಷನ್ ಇತ್ತೆ ಬಂದು ಪುಜಿದಾಳ ಸೊ ಇಂಗ್ಲೆಂಡ್ಲಿ ಒಂದೊಂದು ಡೆಸಿಗ್ನೇಷನ್ ಕೊಡ್ದು ಇದೇ ಬಿಟ್ಟ ಬೈದ ನಾನು ಗುಮ್ಮು ಕೆಲವೊಂದು ಪ್ಲಾನ್ಸ್ ಉಂಟು ನಿಕಲ ಮಾತನ್ನೆಲ್ಲ ಆಶೀರ್ವಾದ ಇಂಚನೆ ಒಪ್ಪಡು ಎಂಕೆಲ್ಲ ಮಿತ್ತು ಆ್ಯಂಡ್ ಎಂಗ್ಲೆಂಡ್ ತಾಕತ್ತು ಬಿಟ್ಟಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸತ್ಯ ಹೇಬಲ್ ಎಂಗ್ಲೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇಂಚನೆ ಸಪೋರ್ಟ್ ಮಾಡ್ತಾರೆ ಆ್ಯಂಡ್ ಡೂ ಫಾಲೋ ಸತ್ಯ ಬ್ಲಾಗ್ಸ್ ಸತ್ಯನ ಯೂಟ್ಯೂಬ್ ಚಾನಲ್ ಫಾಲೋ ಮಾಡ್ಲಿ ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ಲಿ ಗಂಟೆ ಥ್ಯಾಂಕ್ ಯು ಮುಲ್ತ ಮರ್ಲೇರ್ ನಾಂಡು ನನ್ನ ಉಲೇಡಂತೆ ಮರ್ಲೇರ್ಲೇರು ಆ ಮರ್ಲೇರು ದಾದ ಕಟ್ಟೊಂದು ಲೇರು ತೂಕ ಹಾಯ್ ಬೊಕ ಎಂಚ ಎಕ್ಸೈಟೆಡ್ ಅದುಲ್ಲರ Must excited all. ಅಲ್ಲ ಎಂಕಲ್ಲ ಅಮ್ಮ ಮೂಲೆಯಲ್ಲಿರು ನಮಸ್ತೆ ಎಂಚೊಲ್ಲರು ಹುಷಾರಿಲ್ಲ ಬೊಕ ಪ್ರಿಪರೇಷನ್ ಪೂರ ಆವೊಂದುಂಡೆ ಅವನುಂಡು ಎಡ್ಡೆಡ ಅವನುಂಡು ಎಲ್ಲ ನಾಟಕ ಸ್ಟಾರ್ಟ್ ನಮ್ಮ ತಯಾರಾತ ಹಾಂ ಎಂಕಲ್ ಎಕ್ಸೈ ನಿಖಿಲ ತಯಾರಾದ ಬಲೆ ಬಲೆ ಹತ್ತು ಪುದರ್ ಎಂಚ ದಿಯೋಡು ಉದರು ಎಂಚ ದಿಯೋಡು ಪಂಡಿದವು ಎಲ್ಲಂಜು ಗೊತ್ತಾಗ್ಬಿಡ ಅವು ಎಂಚ ದೀಪಿನಿಂದ ಅದೇ ಅಂದ ಅಲ್ಲ ಎಂಕಲ್ನ ಆ ಪೊಂಜೋ ಎತ್ತು ಪೊರ್ಲಿ ಅಲ್ಲ ಮೂಲೊಂಜು ಪೊಂಜೋದಿಲ್ಲ ಆ ಪೊಂಜೋ ಎತ್ತು ಪೊರ್ಲಿ ಬೊಕ ನವೀನ ಎಂಚ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡ ಸರಿ ತಿಕ್ಕ ಅಲ್ಲ ಮಾತ ಆರ್ಟಿಸ್ಟ್ ನಗಲ್ ಮೂಲಲ್ಲೇರು ಒರೆಡೆ ಪಾತಿರ್ಗ ಎಂಚ ಒಂದುಂಡು ಪ್ರಿಪ್ರೇಷನ್ ಮಾತ ಆ ಪ್ರಿಪರೇಷನ್ ಭಾಳ ಶೋ ಕೂಡ പോകുന്നുണ്ട് ಇತ್ತೆ ಮ್ಯೂಸಿಕ್ ದೊಟ್ಟಿಗೆ ಮಲ್ತೊಂದಲ್ಲ ಫೈನ್ ಟ್ಯೂನಿಂಗ್ ಎಲ್ಲಂಜಿ ಶೋ ಹೇಗಿದೆ ಶೋಕ್ ಬರ್ಕೊಂಡು ಬಂದು ನನಗೆ ನಂಬಿಕೆ ನಮ್ಮ ನಿಂಗೆ ಟ್ರೈ ಮಾಡ್ತಂದಲ್ಲ ನಮ್ಮ ಲೋಕಲ್ ಟ್ಯಾಲೆಂಟ್ ಹಾಂ ಅತ್ತು ನಿಗಲಿತ್ತೆ ಈತ ಪ್ರಾಕ್ಟೀಸ್ ಮಲ್ತೋಲ್ಲರತಿ ನಾಟಕ ನಲ್ಲ ಪುದರ್ ದೀತ ಜೀವನ ಒಂದೊಂದು ಅವೇ ಸಸ್ಪೆನ್ಸ್ ಇರೇ ಪೀಟರ್ ಇರೇ ಗೊತ್ತುಂಡೆ ತಾಯಿಗೆ ಪುದರ್ ದೀತಜಿಗೆ ನಮ್ಮ ದೀಪುಜಾರ ದಿಯಂದೆ ನಾಟಕ ಅಣ್ಣ ಇರು ನಮ್ಮ ಪನ್ಪುಣ್ಣ ಹಿಡಿದಿರ ನಿಕ್ಕಲು ಬತ್ತದು ತೂಲೆ ಉಂಡನೆ ಗೊತ್ತಾಗ್ಬೇಕು ಎಂಜೇನುಂಡು ಐಕ್ ಇಂಚೆಂಚ ಅನ್ಪುಂದ ಅದ ಅವ್ರು ಇರದಿಲ್ಲ ಇರದಿಲ್ಲ ಅನ್ಪುಂದ ಆಪ್ಲೆ ನಕ್ಕದಿ ಏರ್ ಮಾರ ನಾಯಿ ಏರ್ಪುಂಡ ಅಲ್ಲಿತ್ತು ಹಾಂ ಗ್ಯಾರಂಟಿ ನಾಯಿ ಏರ್ಪುಂಡ ನೆಕ್ಕ ಮರದಿಗಳು ಎಪ್ಪಲ್ಲ ಅರ್ನ ಹೊರತ ಖಾಲಿ ಅಂಡ್ ಪ್ಲೇಟ್ ಇತ್ತು ಕುಡಂಜಿ ಪ್ಲೇಟ್ ಜಿಂಜ ಏನು ಅಗೆಲ್ ಬದಿಲ್ಲ ಮಾರ ಏನು ಅಗೆಲ್ ಎಟ್ಟೆ ಉಂಡು ಎಕಡೆ ಅಂದ ಇದೆ ಫುಲ್ ಖಾಲಿ ಆದಿತ್ತು ಒಂಜಿ ಲಾಲಿಪಾಪ್ ಸೈಜ್ ಲಾದ ನೆಕ್ಕಲ ಬೇಜಾರ ಅವು ಇರ್ನ ಕೈತ ನಡು ತೋಜು ಒಂದು ಹೆಚ್ಚು ಮಾರ ಓದಿ ಬಿಡ ದೀಪಿನಲ್ಲಿ ದೀಲಿ ಮಾರೆ ಓ ಏತು ತಿನ್ಪಾರ ಮಾರೆ ಮೂಜ್ನೆ ಸಲ ತಿಂದು ಬರ್ತೀನಿ ಆಯಲ್ ದರ್ತ ದೇರ್ನಿಗೆ ಈ ಜನಂದ ಬೇಕದ ನಕ್ಕದ ರೆಡ್ ತೂಲ ಯಾಕಡೆ ಬರೋದಿಲ್ಲ ಎಲ್ಲೂ ಅಂದ ಇತ್ತದಿಲ್ಲ ಅಂದ ಅತ್ತ ಎಕರ್ದ ಕಾಪ್ಸ ಬೋಕ ಇತ್ತದ ಪ್ರೋಟೀನ್ ನನ್ನ ಫ್ಯಾಟ್ ಅದ ಬರ್ರಿ ಎಂಜ ಅತ್ತು ಬಂಜಿ ತಿನ್ನಂದೆ ನಿಂಚೊಂಡು ನನ್ನ ದಿನಾಲ ತಿಂಡೆ ಎಂಚೊಪ್ಪುದು ಅತ್ತು ಒಂದು ಬಂಜಿ ತಿನ್ನಂದೆ ನಿಂಚ ತಿಂಡೆ ಎಂಚಾವು
ವಿಜಿ ಜಾವು ಈ ರೇತ್ ತಿಂಡರಂದು ಎಂಗ್ಲು ತುಯ್ಯ ಎಕಡೆಡಿಂಚ ಯಾನ್ ಲೆಕ್ಕ ಮಲ್ತೊಂದುಲ್ಲೆ ಹಾಂ ಸಾರೀಟ್ ದೇರ್ದಿ ನಾನು ಬೋ ಏಂಚಿನ ತಿಂಪೇರ ಮಾರೆ ಬೇಗ ಅಲ್ಲಿ ಖಾಲಿ ಹೊಡೆದು ಕುಡೋರ ಪೋಲಿ ನೆಕ್ಸ್ಟ್ ಟ್ರಿಪ್ ಡಿಸ್ಟರ್ಬ್ ಅನ್ಪಡಿಸಿ ಅಣ್ಣ ಆತಣ್ಣ ಇತ್ತ ನಮ್ಮೊಟ್ಟು ಈ ನಾಟಕದ ರೈಟರ್ಲ ಡೈರೆಕ್ಟರ್ಲ ಒಟ್ಟುಡುಲ್ಲೇರು ಅಕಲ್ದನಿಕ್ ಏನೊಂಗ ದಾದ ಎಂಚ ಪ್ರಿಪ್ರೇಷನ್ ಎಂಚ ಆತನ ಒಂದು ಫಸ್ಟ್ ಅದು ರೈಟರ್ ಪಲ್ಲೆಣ್ಣ ಎಂಚ ನಡ್ಕೊಂಡು ನಮಸ್ತೆ ಯಾನ ಮಣಿಕೋಟೆ ಬಗ್ಗೆ ಬಂದು ಈ ಪುದರ್ ಎಂಚ ದಿವೋಡು ನಾಟಕದ ರೈಟರ್ ಈ ಡ್ರಾಮನೇ ಹಿಂಗಾರ ಕಲಾವಿದ ಪೆದ್ರ ಪಲ್ಪೇನಂಜಿ ಟೀಮ್ ಇಂಕ್ಲೆ ಮಲ್ತೊಂದುಲ್ಲ ಈ ಡ್ರಾಮನ ಸಾಧಾರಣ ಒಂದು 40-45 ಶೋ ಆಡಿತ್ತು ಪ್ರೆಸೆಂಟ್ ಇಂದೇ ಡ್ರಾಮಾ ಮಲ್ತೊಂದುಲ್ಲ ಮಸ್ಕತ್ತದ ತುಡರ್ ಕಲಾವಿದರು ಈ ಡ್ರಾಮಾನೊಂಜಿ ಮಲ್ಪೊಡು ಪಂಪಿನ ಒಂಜಿ ಆಸೆಡ್ ಕೇಂಡರು ಅಂಚೈತ ಮೇರೆ ದಯಾನಂದ್ ಪಲ್ಲನಾರ್ನ ಡೈರೆಕ್ಷನ್ ಇಂಕ್ಲೆ ಇಡೇ ಕೊಡ್ತಾ ಎಂಕ್ಲಿತ್ತು ಮುರಣಿ ಬತ್ತಿನತ್ತೆ ಕೈ ನಾಲ್ಕು ಒಂಜಿ 2-3 ತಿಂಗಳು ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೇರು ಎಂಟೇ ರೀತಿಡು ನಾಟಕ ಮಲ್ತೊಂದುಲ್ಲೇರು ಇನ್ನೊಂಜಿ ಜಾನರ್ ಬಾಕಿದ ನಾಟಕದ ಲೆಕ್ಕ ಜಾನರ್ ಹತ್ತು ಬಾಕಿ ಇತ್ತೆ ಕಾಮಿಡಿ ಡ್ರಾಮಾದ ಜಾನರ್ ಒಂಜಿ ಇಪ್ಪುಂಡು ಬೇತೆ ಈ ಡ್ರಾಮಾ ಕಾಮಿಡಿ ಇತ್ತನಲ್ಲ ಈ ಡ್ರಾಮಾದ ಒಂಚೂರು ಜಾನರ್ ಚೇಂಜ್ ಉಂಡು ಅವೇನು ಇಕ್ಲಿಗೆ ತೂಲೆ ಇಕ್ಲಿಗೆ ಇಷ್ಟ ಆಪುಂಡು ಈ ನಾಟಕ ಬರೆರೆ ಗಿರೆಗೆ ದಾದ ಇನ್ಸ್ಪಿರೇಷನ್ ತಿಕ್ಕಣದೆ ಬಂಡ ಒಂದೊಂಜಿ ಪುದರ್ ತೂವನಗಲೆ ನಂಗೆ ಒಂಜಿ ಪುದರ್ ಎಂಚ ದೀವೋಡು ಪನ್ಪಿನ ಒಂಜಿ ಯುನೀಕ್ ಪುದರ್ ಕೊಡ್ತಾರೆ ಇರೆಗ್ ದಾದ ಇನ್ಸ್ಪೈರ್ ಆಂಡ್ ಈ ಸ್ಟೋರಿಗೆ ಇನ್ಸ್ಪೈರ್ ಬಂಡ ಯಾನಿತ್ತೆ ಒಂದೆನ್ನ ಮೋಸ್ಟ್ಲಿ ಯಾನ್ ಬರೆ ನಂಗೆ ಒಂದು 5th ಡ್ರಾಮಾ ಎಂಕ್ಲೆಗೆ ಪ್ರತಿ ಒಂಜಿ ವಿಷಯ ಪ್ರತಿ ಒಂಜಿ ಕಡೆ ಎಟ್ಲ ಹೊಸ ದಾದಂಡಲ ಒಂಜಿ ತೂಯಿನೇನ ಅವು ಎಂಕ್ಲೆಗೆ ದಾದಂಡಲ ಒಂಜಿ ವಿಷಯ ತಿಕ್ಕೊಂದಿಪ್ಪುಂಡು ಈ ಡ್ರಾಮಾ ಏನ ಪಂಡ ಇನ್ನೊಂದು ನಿಜವಾದ ನಡತಿನ ಒಂಜಿ ಘಟನೆ ಆ್ಯಕ್ಚುಲಿ ಎಂಗ್ಲ ಮೂಡಬಿದ್ರದ ಒಂಜಿ 30 ಕಿಲೋಮೀಟರ್ ನಿಜವಾದ ನಡತಿನ ಘಟನೆದ ಒಂದು ಎಲ್ಲಿಯ ವಿಷಯನ ಪತ್ತೊಂದು ಆ ಡ್ರಾಮಾಗೆ ಎಂಕ್ಲು ಬೋಡಿತ್ತಿಲಕ್ಕೆ ಬಾಕಿದ ಕ್ಯಾರೆಕ್ಟರ್ ಕನತ್ತದು ಒಂದು ಕಥೆಯನ್ನು ಮಲ್ದಿನ ಎಂಕ್ಲೆ ಒಂದು ನಿಜ ನಡತಿನ ಒಂಜಿ ಘಟನೆ ಅವ್ನಿಕ್ಲಿಗೆ ಡ್ರಾಮಾ ತೂನಾಗ ಅವು ಗೊತ್ತಿತ್ತಿನಕ್ಲೆ ಗೊತ್ತಾವ ಅವು ಘಟನೆ ಪಂದು ಒಂಜಿ 2012 ಆತಿನಂಚಿನ ಒಂದು ನಿಜ ಘಟನೆ ಆಯ್ತ ಕಥೆನೇ ನಂಗೆ ಬೋಡಿತ್ತಿಲಕ ಆ್ಯಸ್ ಇಟ್ ಈಸ್ ಅವೇ ಅದು ಅವ್ರು ನಡತಿನ ಎಲ್ಲಿಯ ವಿಷಯನ ಡ್ರಾಮಾನ ಆಯ್ಕೆ ಯಾನ್ ಮಾಡ್ತೀನಿ ಥ್ಯಾಂಕ್ಸ್ ಅಣ್ಣ ಇತ್ತ ನಮ್ಮ ಒಮಾನ್ದ ಮಲ್ಲ ಡೈರೆಕ್ಟರ್ ಉಳ್ಳಿರ ಎಂಕಲ್ನೊಟ್ಟು ಲಾಸ್ಟ್ ಟೈಮ್ ಭಯಮಲ್ಲಿಗೆ ಪಂದೊಂಜಿ ನಾಟಕ ಮಲ್ತದ್ದು ಭಾರಿ ಮಲ್ಲ ಸಕ್ಸಸ್ ತಿಕ್ಕಂಡು ಅಂಚನಿತ್ತ ಕೂಡ ಒಂಜಿ ನಾಟಕ ಮಲ್ತೊಂದುಲ್ಲೇರು ದಯಣ್ಣ ಎಂಚ ಅವನುಂಡಿರೇಗೆ ನಮಸ್ಕಾರ ಬಂತ ಪೂರಾಗಲ್ಲ ಒಮ್ಮಂದ ನಾಟಕ ಎಡ್ಡೆ ರೀತಿಯಲ್ಲಿ ಹೋಗಿಲ್ಲ ಆ್ಯಕ್ಚುಲಿ ಎಂಕಲು ಮೂಜಿ ತಿಂಗಳು ಹಿಡಿದು ಇಂಚೆ ಸ್ಟಾರ್ಟ್ ಮಾಡ್ದ ಒಂದು ಪ್ರಾಕ್ಟೀಸ್ ಮಲ್ಪೆರೆಗೆ ಬಣ್ಣ ಪೂರ ಮಸ್ತ್ ಮೂಲ ಬೇಲೆಗೆ ಹೋದ್ ಬತ್ತದ ನಮ್ಮ ಕಲಾವಿದರು ಪೂರ ಬೇಲೆ ಹೋದ್ ಬತ್ತದ ಆಜಿ 7 ಗಂಟೆ ಪಕ್ಕನೇ ಸ್ಟಾರ್ಟ್ ಮಾಡ್ಕೊಂಡು ಪ್ರಾಕ್ಟೀಸ್ ಮಲ್ಪಡೋದು ಅಂಚಾದ ಎಂಕಲು ಈತ ಟೈಮ್ಗೆ ತೊಂಡ 3 ಮಂತ್ಸ್ಗೆ ತೊಂಡ ಎಡ್ಡೆ ರೀತಿ ಹೋಗಿ ಪ್ರಾಕ್ಟೀಸ್ ಇತ್ತ ನಮ್ಮ ರೈಟರ್ ಮಣಿ ಸರ್ಲ ಅರ್ಡಲ್ಲ ಗೈಡೆನ್ಸ್ ಪೂರ ಎಂಕಲು ಗೆತ್ತೊಂದು ಎಡ್ಡೆ ರೀತಿ ಗೈಡೆನ್ಸ್ ಪೂರ ಕೊರೊಂದಿಲ್ಲ ಅವನು ಪೂರ ಪತ್ತೊಂದು ಎಂಕಲು ಇತ್ತ ಎಲ್ಲ 29th ನಾಟಕ ಮಲ್ಪಡೋದು ಎಡ್ಡೆ ರೀತಿ ಯಾವ ಪಂದ್ಯ ಅನ್ನೊಂಜಿ ನಂಬಿಕೆ ಇರೆಗೊಂಜಿ ಕ್ವಶನ್ ಅರೆಗಿತ್ತ ಒಂಜಿ ಸ್ಟೋರಿ ಇನ್ಸ್ಪೈರ್ ಆಯ್ನಿ ಐತ ಮಿತ್ತ ಆರ ಸ್ಟೋರಿ ಮಲ್ತೊಂಬೋಯರ್ ಪಂದ್ ಇರೆಗ್ ಈ ಡ್ರಾಮಾದ ಮಿತ್ ಆಸೆ ಎಂಚ ಬತ್ತಂಡು ಆ್ಯಕ್ಚುಲಿ ಯಾನ್ ಮೆರ್ನ ಒಂಜಿ ಡ್ರಾಮನ್ ಯಾನ್ ಯೂಟ್ಯೂಬ್ ಒಂಜಿ ಕ್ಲಿಪ್ ತುಯ್ಯ ಮೆರ್ನ ಒಂಜಿ ಯೂಟ್ಯೂಬ್ ಒಂದು ಡ್ರಾಮಾ ಅವಳು ಎಂಕ್ ಮಸ್ತ್ ಖುಷಿ ಆಂಡ ಕ್ಲಿಪ್ ತೂದು ಅವು ಇಟ್ಟು ಎಕ್ಸ್ಪ್ರೆಷನ್ ಕಲಾವಿದರ್ನಾಗಲ್ಲ ಎಕ್ಸ್ಪ್ರೆಷನ್ ఒక ಡಯಲಾಗ್ ಅವು ಪೂರ ತೂದು ಹೆಂಗೆ ಮಸ್ತ್ ಖುಷಿ ಆಂಡ ಅಂಚೆ ಯಾನ್ ಮೇರೇನು ಕಾಂಟ್ಯಾಕ್ಟ್ ಆಯ್ಯಾರ ಎಂಕಲ ಕಲಾವಿದರು ಕಾಂಟ್ಯಾಕ್ಟ್ ಅದು ಮೇರೆ ನಂಬರ್ ಪೂರ ತಿಕ್ಕಂಡು ಬಕ್ಕ ಅವು ಸ್ಕ್ರಿಪ್ಟ್ ತರ್ಪಾಯ ಸ್ಕ್ರಿಪ್ಟ್ ಓದೋದು ಎಂಕ್ ಭಾರಿ ಖುಷಿ ಆಗ ಆ್ಯಕ್ಚುಲಿ ಭಯಮಲ್ಲಿಗದ ಎಂಚ ಹೆಂಗೆ ಸ್ಕ್ರಿಪ್ಟ್ ತೂದು ಖುಷಿ ಆತಂಡ ಅಂಚೆನು ಮುಂದೆ ತೂದ್ಲೆ ಅಂತ ಯಾ ಮಸ್ತ್ ಸ್ಕ್ರಿಪ್ಟ್ ತೂಯ ಆಂಡ ನೆತ್ತರ್ಲಕ್ಕ ಎಂಕ್ ಸ್ಟೋರಿ ಎಂಕ್ ಖುಷಿ ಆದಿತ್ತು ಬೇರೆ ಕೂಡ ಎಂಕ್ ಅದು ಖುಷಿ ಆಗ್ತದೆ ಆಣ ಒಂದೇನು ಮಸ್ತ್ ಖುಷಿ ಆಗ ಅಂಚಾದ ಒಮ್ಮಂದ ಜನಕ್ಕೂ ಒಂದೇನು ಗ್ಯಾರಂಟಿ ಆಕುಲು ಇಷ್ಟಪಡ್ಬೇರು ಅಂದು ಎನ್ನ ನನ್ನ ಫ್ಯೂಚರ್ಡ್ ದಾಲ ಈರೇ ಒಂಜಿ ಸ್ಟೋರಿ ಬರೆದು ಈರೇ ಡೈರೆಕ್ಷನ್ ಮಲ್ತದು ಈರೇ ಸಾಹಿತ್ಯ ಬರೆದು ಮಲ್ಪನದಾಲ ಪ್ಲ್ಯಾನ್ ಉಂಡೆ ಯಾನೊಂಜಿ ಬರತ್ತೆ ಯಾನೊಂಜಿ 2017 ಆರು ತೂಪಿಲಕ್ಕತ್ತೆ ಒಂದೊಂಜಿ ಡ್ರಾಮಾ ಮಲ್ದೆ ಸೆಕೆಂಡ್ ಡ್ರಾಮಾ
ಫಸ್ಟ್ ಎನ್ನ ಒಂದು 4th ಡ್ರಾಮಾ ಫಸ್ಟ್ ಎನ್ನ ವೃದ್ಧಾಶ್ರಮ ಅಂತ ದಿನೇಶ್ ದತ್ತ ಅವ್ರು ಬರೀತಿನ ಅವು ಯಾನು ಒಮಾನ್ ಬಿಲ್ ವೇದಿಕೆ ಗುಪ್ತೋಜದ 2017 ಬಕ್ಕ 2019 ಆರು ತುಪ್ಪಿಲಕ್ಕತ್ತು ಅವು ಯಾನೇ ಬರೆದು ರಚನೆ ಮಾಡ್ಬೋದು. 3rd ಭಯಮಲ್ಲಿಗೆ ನಿಗಲ್ ಗೊತ್ತು ಸಂಜೀವ್ ದಂಡಿಗೆರೆ ಬರೀತೀನಿ 2022 ಮಲ್ತೀವಿ ನಾವು ISC ತುಳುವಿಂಗದ ವೇದಿಕೆ ಒಂದಿತ್ತ ಎನ್ನ 4th ನಾಟಕ ನಮ್ಮ ಮಣಿ ಸರ್ನ ನಾಟಕ ಪುದರೆಂಚ ದಿವೋಡು ಬಂದು ಅಂಚ ಅವಡು ನನ್ನ 5ನೇದ ನಾಟಕ ಈರೇ ಬರೆದು ಈರೇ ಸಾಹಿತ್ಯ ರಚಿಸೋದು ಈರೇ ಡೈರೆಕ್ಟ್ ಮಲ್ತದು ಬರಡು ಬಂದೆಂಕಲ್ಲ ಮಾತೆರ್ನ ಒಂಜಿ ಆಶೆ. ಸೊ ಐನಾತ್ ಬೇಗ ಇರ್ನ ಕನಸು ನನಸಾವಡು ಬಂದದಿಂಕ್ಲು ಈ ಮೂಲಕ ಕೇನೊಂದಿಲ್ಲ. ಥ್ಯಾಂಕ್ ಯು. ಅಲ್ಲೊಂದು ಹೊಸ ಮ್ಯೂಸಿಕ್ ಡೈರೆಕ್ಟರ್ ಬೈದೇರು ಏನು ಚೈನಿಕೆ ಅಲ್ಲ ಕಡೆಕ್ಲ ಬರ್ತೇನೆ ಸೌಂಡ್ ಮೇರ್ ಮ್ಯೂಸಿಕ್ ಈತ್ ಮ್ಯೂಸಿಕ್ ಕೊರೊಂದುಲ್ಲೇರು ಸ್ಟೇಜ್ ಹಿಡಿಯರ್ಲಿ ಇಲ್ಲಾಗ ರೀಚ್ ಆಯೆ ನೆನಪುಂಡತ್ತ ಎಲ್ಲ ವಾದಿಕೆ ಗ್ರೌಂಡು ಪುದರೆಂಚ ದಿವೋಡು ನಾಟಕ ಯಾನು ಬರೊಂದುಲ್ಲೆ ಅಂಚನೆ ನಿಕಲ್ಡ ನಾಟಕದ ರಿವ್ಯೂ ಕೇಂದ್ರಗ್ಲ ಯಾನಲ್ಲುಲ್ಲೆ ಅಪ್ಪನ ತಿಕ್ಕಗ ಸಿ ಯು ಇನ್ ದ ನೆಕ್ಸ್ಟ್ ಬ್ಲಾಗ್.